ಹಾಯ್, ಯಾನ್ ಮಲ್ಲಿಕಾ. ಯಾನಿಗೆಲೆ ವೆಜ್ ಸೂಪ್ ಎಂಚ ಮಲ್ಪುಂಡು ತೋಜಾವೆ. ವೆಜ್ ಸೂಪ್ ಮಲ್ಪರೆಗ್ ಕಾರ್ನ್, ಸಿಮ್ಲಾ ಮಿರ್ಚಿ, ಕ್ಯಾರೆಟ್, ಸ್ಪ್ರಿಂಗ್ ಆನಿಯನ್, ಬೆಳ್ಳುಳ್ಳಿ, ಶುಂಠಿ, ನೀರುಳ್ಳಿ ಇತ್ ವಸ್ತಿಗೆ ತಂದೆ. ಇತ್ತೇನು ಒಂಜಿ ತೋಪು ಗ್ಯಾಸ್ ಹಿಡ್ದಿದ್ದು ಐಕ್ 3 ಚಮಚ ಎಣ್ಣೆ ಮೈತೆ ಗ್ಯಾಸ್ ಪೊತ್ತದು ಎಣ್ಣೆ ಸರಿ ಬೆಚ್ಚಾವಡು ನೆಕ್ ನನ್ನಲ್ಲ ಕೆಲವು ಸಾಮಾನ್ ಬೋಡವ ಏನ್ ಪಾಡ್ನ ನಿಕಲೆಕ್ ಪನ್ಪೆ ಇತ್ತ ಎಣ್ಣೆ ಸರಿ ಬೆಚ್ಚಾಯಿ ಬೊಕ್ಕ ನೆಕ್ 2 ಚಮಚದ ಬಟರ್ ಪಾಡ್ಗ ನಮ್ಮ ಬಟರ್ಲ ಸರಿ ಮೆಲ್ಟ್ ಆವಡು ನೀರಾವಡು ಬೆಚ್ಚಾದ ಬಟರ್ಲ ಸರಿ ನೀರ ಒಂದ್ ಬತ್ತಿ ಬೊಕ್ಕ ನೆಕ್ ಐನಾಜಿ ಎಸಳು ಬೆಳ್ಳುಳ್ಳಿನ ಸಣ್ಣ ಮಲ್ತ್ ಕಟ್ಟು ಮಲ್ದಿನೇನು ನೆಕ್ ಪಾಡ್ಗ ಅಂಚೆನೆ ಒಂಜಿ ಮಲ್ಲ ತುಂಡು ಶುಂಠಿ ಅವೆನ್ನ ಸಣ್ಣ ಕಟ್ ಮಲ್ತಿನೇ ನೆಕ್ ಪಾಡ್ಗ. ಶುಂಠಿ ಒಂತೆ ಜಾಸ್ತಿ ಪಾಂಡನ್ನೆತ್ತ ಕಮ್ಮೆನೆಲ್ಲ ಎಡ್ಡೆ ಹಾಪುಂಡು ಬೊಕ್ಕ ಟೇಸ್ಟ್ ಮಸ್ತ್ ಲಾಯ್ಕ್ ಹಾಪುಂಡು. ಇತ್ತೆ ಆನಿಯನ್ ನೀರುಳ್ಳಿ ಒಂದು ಸ್ಪ್ರಿಂಗ್ ಆನಿಯನ್ ಆಯ್ತಾ ಆನಿಯನ್ ಕಟ್ ಮಲ್ತದೆ ಅನ್ನು ನೆಕ್ ಪಾಡ್ನಿ. ಇತ್ತೇನ್ ಕ್ಯಾರೆಟ್ ಪಾಡುದಿಲ್ಲ ಒಂದೇನು ಮಸ್ತ್ ಪೂರ ಬೇಯ್ಪಾರೆ ಬಲ್ಲಿ ಅದೋಟು ಫ್ರೈ ಮಲ್ತೊಂದು ಪೋಂಡಯ್ಯಾವು ಮಸ್ತ್ ಬೇಯ್ತಂಡ ಎಡ್ಡೆ ಹಾಪುಜ ಸೂಪ್ ಕೊದ್ಯನೆಲ್ಲ ಬೇಯ್ಪುಂಡು ಮಸ್ತ್ ಟೇಸ್ಟ್ ಹಾಪುಜ ಅಂಚ ಬೇಯ್ತುಂಡ ಅದೋಟು ಫ್ರೈ ಅವಂದ್ ಬರ ಒಂಜಿ ಕೊಂಚಿ ಪಾಡೋನ್ನಾಗ ಫ್ರೈ ನಾಗ ಬೇಯ್ಪುಂಡವು. ಇತ್ತೇನ್ ಕಾರ್ನ್ ಆಡ್ ಮಲ್ಪೆ ನಿಕ್ ಬೇತೆ ವೆಜಿಟೇಬಲ್ ಪಾಡೋಲಿ ಮಶ್ರೂಮ್ ಪೂರ ಪಾಡುದಿಲ್ಲ ಮಲ್ಪೊಲಿ ಟೇಸ್ಟ್ ಹಾಪುಂಡು. ಏನ್ ಸಿಂಪಲ್ ಆದ್ ಈಸಿ ಆದ್ ಮಲ್ತು ತೋಜ ಒಂದುಲ್ಲೆ ನಿಕಲೆಗ್. ಇತ್ತೆ ಸಿಮ್ಲಾ ಮಿರ್ಚಿ, ಕ್ಯಾಪ್ಸಿಕಮ್, ಇತ್ತೆ ಏನ್ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಪಾಡುವೆ ಏನಂತೆ ಜಾಸ್ತಿ ಕ್ವಾಂಟಿಟಿ ಮಲ್ತಂದು ಲೈಕ್ ಉಪ್ಪು ಅಂತೆ ಜಾಸ್ತಿಯೇ ಪಾಡ್ದೆ ಒಂತೆ ಮಲ್ಪನ ಗುಲ್ನಿಗೆಲ್ಲ ರುಚಿ ತು ಲೆಕ್ಕ ರುಚಿಗೆ ಬೋಡ ಲೆಕ್ಕ ರುಚಿಗೆ ಬೋಡ ಲೆಕ್ಕ ಪಾಡ್ಲೆ ನಿಕುಲು. ಇತ್ತೇನ್ ಗ್ರೀನ್ ಚಿಲ್ಲಿ ಸಾಸ್ ಪಾಡೊಂದುಲ್ಲೆ ನೆಕ್ ಇಜ್ಜಿನ ಕಾಯಿ ಮುಂಚಿದ ಪೇಸ್ಟ್ ಮೊದ್ಲ ಪಾಡೋಲಿ ಅವು ಮಸ್ತ್ ಖಾರ ಹಾಪುಂಡು ಅವ್ ಎಡ್ಡೆ ಹಪ್ಪುಜಿ ಆತೆ ಐಕೆನ್ ಸಾಸ್ ಪಾಡಿ. ಇತ್ತೆ 2 ಚಮಚ ಎಡ್ಡೆ ಮುಂಚಿದ ಪುಡಿ ಪೆಪ್ಪರ್ ಪೌಡರ್, ಒಂದು ಶೀತ ಆಯ್ನಗಲೆ ಪೂರ ಮಸ್ತ್ ಎಡ್ಡೆ ಹಾಪುಂಡು ಸೂಪ್. ಇತ್ತೆ ಶೀತ ಪೂರ ಮಸ್ತ್ ಹಾಪಿನಗುಲು ಇಂಚ ಮಲ್ತದ್ ಪರ್ಲೆ ಲಾಯ್ಕ್ ಹಾಪುಂಡು ಶೀತ ಕಮ್ಮಿ ಹಾಪುಂಡು ನೆಟ್ ಬಾಯಿಗೆ ಟೇಸ್ಟ್ ಹಾಪುಂಡು. ಇತ್ತೆ 1 ಚಮಚದ ಸೋಯಾ ಸಾಸ್ ಪಾಡೊಂದಿಲ್ಲೇನು. ಇತ್ತೇನು ಒಂಚಿ 2 ಕೊಂಡಿದ ನೀರ್ ಪಾಡುವೆ ಒಂಚಿ 2 ಲೀಟರ್ದ ನೀರ್ ಪಾಡುವೆ ನೆಕ್. ಒಂದು ಸಾಸ್ ಸೂಪ್ ಕೊದ್ದಿ ಬನ್ನಾಗ ನೆಕ್ ಯಾನ್ ಒಂಜಿ ಬೌಲ್ಗೆ ನೆಕ್ 3 ಚಮಚದ ಕಾರ್ನ್ ಫ್ಲವರ್ ಪಾಡುವೆ. ಕಾರ್ನ್ ಫ್ಲವರ್ ಒಂಚಿ ಅರ್ಧ ಲೋಟದ ನೀರ್ ಪಾಡ್ದು ಸರಿ ಕಲಡ್ ಅದ್ಗೆ ತೊನ್ಗ ನಮ್ಮದಿನ ಒಂದು ಕೊದ್ದಿ ಬರೊಂದಿತ್ತಿನಕ್ಕೆ ಒಂದು ನಮ್ಮ ಪಾಡ್ಗ ಒಂದು ಪಾಡ್ ನೆಡ್ಬೇಕು ಅಂತ ಸೂಪ್ ದಪ್ಪಲ ಹಾಪುಂಡು ಈಜಿನ ನೀರ್ದೆಲೆಕ್ಕೆ ಇಪ್ಪುಂಡು ಸೂಪು. ಸರಿ ಕೊದ್ದಿದ್ದ ಆಂಡ್ ನೆಕ್ಕಿದ್ದೇನು ವಿನಿಗರ್ ಪಾಡುವೆ 1 ಚಮಚದ ಸೂಪ್ ರೆಡಿ ಅಂದ್ ಬತ್ತುಂಡು ಇಂಚ ಬರ್ಪುಂಡು ಒಂಚೂರು ಕೊದ್ದಿನ ಚೂರು ದಪ್ಪ ಹಾಪುಂಡು. ಇತ್ತೇನು ಸ್ಪ್ರಿಂಗ್ ಆನಿಯನ್ ಕಟ್ ಮಲ್ತಿದ್ದೀನಿ ನೆಕ್ ಪಾಡುವೆ ಸೂಪ್ ರೆಡಿ ಆಂಡ್ ಟೇಸ್ಟ್ ಹಾಪುಂಡು ನಿಕುಲ್ಲ ಟ್ರೈ ಮಲ್ತೂಲೆ ಇಂಚ. ಓಕೆ ವಿಡಿಯೋ ಪೂರ ತುರೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ. ಇದೊಂದು ರೆಡಿ ಆತಿನ ಸೂಪ್ ಗೊಂಚಿ
ಸೂಪ್ ದ ಮಿತ್ ಪಾಡ್ರೆ ನೂಡಲ್ಸ್ ಎಂಚ ಮಲ್ಪುನುಂದು ತೋಜಾವೆ ಅನಿತೆ ಒಂಜಿ ತೋಪು ದೊಡ್ಡ ಚೊಂಬುದ ನೀರ್ ದೀತೆ ಬೆಚ್ಚಾವರೆ ಅದ ಬೆಚ್ಚ ಒಂದ್ ಬನ್ನಗ ನೆಕ್ ಒಂಜಿ ಚಮಚದತ್ ನಮ್ಮ ಎಣ್ಣೆ ಪಾಡ್ಗ ನೂಡಲ್ಸ್ ಪೂರ ಅಂಟರೆ ಬಲ್ಲಿ ಬಂದು ನೀರ್ ಸರಿಯಾದ ಕೊದ್ದಿಯೊಂದು ಬರೊಂದುಂಡು ಐಕ್ ರೆಡ್ ಪ್ಯಾಕೆಟ್ ದಾತಿ ಅನ್ನ ನೂಡಲ್ಸ್ ಪಾಡುವೆ ಸರಿ ನೀರ್ ಪಾಡ್ದು ಸರಿ ಮಿಕ್ಸ್ ಮಲ್ಪಗೊಂದಿನವರ ಸರಿ ಮಿಕ್ಸ್ ಮಲ್ತಾಯಿ ಬೊಕ್ಕ ನೆಕ್ಕೊಂಜಿ ಮತ್ತೆ ಬಾಯ್ದಿದು ಒಂಜಿ 2 ನಿಮಿಷ ಬುಡ್ಕ ಕೊದ್ಯರೆ ಸರಿ ಇಟ್ಟು ಬೇಯೋಡವು ಮತ್ತೆ ಬೇಯೊಂದ್ ಬತ್ತಂಡು ಮತ್ತೆ ಲಾಯ್ಕ್ ಅದ್ ಬೇಯ್ದುಂಡು ಲಾಯ್ಕ್ ಕಟ್ಟಾಪುಣತೆ ಒಂಜಿ ನಮ್ಮ ಬಾಚನಗು ಅರ್ಥದಿಗೆ ತೊನ್ಗ ಅರ್ಥದಿಗೆ ತೊಂದಿನಕ್ಕೆ ಏನಂತೆ ಚಪ್ಪೆ ನೀರ್ ಪಾಡುವೆ ಒಂದು ಬೇಯ್ತು ಪೋರೆ ಬಲ್ಲಿ ಬಂದು ನಮ್ಮ ಎಪ್ಪ ನೂಡಲ್ಸ್ ಮಲ್ಪನಲ್ಲ ಇಂಚೆನೆ ಮಲ್ಪೋಡು ನೂಡಲ್ಸ್ ಬೇಯ್ತು ಪೋಪುಜಿ ಇಜಿನ ಅಂಟ ಅದು ಬಿಚಿಕ್ಕಾಪುಣುಂದು ಬೆಚ್ಚದ ಒಂದೆಟ್ಟು ಇತ್ತ ನೂಡಲ್ಸ್ ಫ್ರೈ ಮಲ್ಪರೆಗೆ ಅನ್ನುವಂತ ಎಣ್ಣೆ ದೀತೆ ನೆಟ್ಟು ಕಡಾಯಿಡ್ ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ನಮ್ಮ ಬೇಯ್ಪದೀತಿನ ನೂಡಲ್ಸ್ ಪಾಡ್ದು ಲಾಯ್ಕ್ ಮಲ್ ಫ್ರೈ ಮಲ್ತಿಗೆ ತೊಂದ್ಗ ಲಾಯ್ಕ್ ಅದ್ ಫ್ರೈ ಆವಡುಂದು ಲಾಯ್ಕ್ ಅದ್ ಫ್ರೈ ಆತನೊಂದು ಫ್ರೈ ಆತಿನ ನೂಡಲ್ಸ್ ಏನ್ ರೆಡಿ ಆತಿನ ಸೂಪ್ ಗಿತ್ತೆ ಪಾಡ್ವೆ ಫಸ್ಟ್ ಸ್ಪ್ರಿಂಗ್ ಆನಿಯನ್ ಪಾಡ್ವೆ ಅಡ್ಬೊಕ ಫ್ರೈ ಮಲ್ದಿನ ನೂಡಲ್ಸ್ ನೆನ್ನೆಕ್ ಪಾಡ್ವೆ ನಿಗುಲ್ಲ ಇಂಚೆನೆ ಮಲ್ಪ್ಲೆ ಮಸ್ತ್ ಟೇಸ್ಟ್ ಆಪುಣುಂದು ರೆಡಿ ಆತಿನ ಸೂಪು. ಓಕೆ ಬಾಯ್.